ತುಳುನಾಡ ಬಂಧುಲೆ ಊರುಡಿತ್ತಿನಕುಲು ಪರ ಊರುಡಿತ್ತಿನಕುಲು ಪರದೇಶುಡಿತ್ತಿನಕುಲು ಮಾತೆರೆಗ್ಲ ಭಾನುಮತಿ ಶೆಟ್ಟಿ ಜರ್ಮನಿ ಇಟ್ಟು ಮಲ್ಪುನ ನಮಸ್ಕಾರಲು ಸೊಲ್ಮೆಲು ಯಾನ್ ಇನಿ ನಿಕಲೆಗ್ ಒಂದು ಕೋರಿದ ಒಂದು ಕೈದಿನ ಐತ ಒಟ್ಟುಗು ಬಟಾಟೆ ಕೈದಿನ ಮಲ್ತು ತೋಜಾಗ ಪಂಡು ಐಕೆ ಯಾನ್ ಒಂಜಿ ಕೊಜ್ಜಪ್ಪುದ ಸಾಸ್ಲ ಮಲ್ದೆ ಅವೇನು ಪೂರ ತೋಜಾಗ ಮುಲ್ಪ ಅವೇನು ಮುಲ್ಪ ಪನ್ಪೇರು ಶಾರ್ಮಾ ಪನ್ಪೇರು ಗೀರೋಸ್ ಪನ್ಪೇರು ಫ್ರೆಂಚ್ ಫ್ರೈಸ್ ಪನ್ಪೇರು ಒಂದು ಬಟಾಟೆ ಫ್ರೈಕ್ ಯಾನ್ ಎಣ್ಣೆ ಒಂಜಿ ತುಳುಟು ಒಂಜಿ ಪುದರ್ದಿಕ್ಕ ಬಂದು ತೂಲೆ ಮಲ್ಪುಲೆ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಈ ಕಡೆಗೆ ಯಾನೇನಿ ಒಂದು ಕೋರಿದ ಒಂದು ಪನ್ಪೇರು ಶಾರ್ಮಾ ಪನ್ಪೇರು ಬೊಕ್ಕ ಗೀರೋಸ್ ಪನ್ಪೇರು ಮುಲ್ಪ ಹೆಚ್ಚಾದ ಮೊಕಲು ಗ್ರೀಕಿನ ಕುಲ್ ಮಲ್ಪುನು ನಮ್ಮಲ್ಲ ಮಲ್ತು ತೂಕ ನಮ್ಮ ಒಂತೆ ಮಸಾಲೆ ಮೀನಿ ಪಾಡ್ದು ಎಡ್ಡೆ ಹಾಪುಂಡು ಜೋಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು ಒಂದು ತೊಲೆ ಯಾನು ಉಂದೆತ ಕೊರಿದ ಒಂದು ಮಾಸಗೆ ತೊಂದೆ ಪಂಡ ಮಾಸನೆ ಉಪ್ಪುಡು ಐಟ್ ಅಂದ್ ಅವೇನಿತ್ತೆ ರಡ್ಡ ತುಂಡು ಇಂಚ ಉದ್ದೋಗು ತುಂಡು ಮಲ್ಪೆ ಬೊಕ ಉದ್ದ ಒಂದು ಮಲ್ಪೊಡು ಪಂಡ ಉದ್ದ ತುಂಡು ಮಲ್ಪೊಡು ತುಲೆ ಇಂಚ ഞാൻ ಮಾಸನೆ ಎತ್ತಂಡ ಎಡ್ಡೆ ಎಲು ಆತ್ಲ ದಲ ಎಡ್ಡೆ ಆಪುಜಿ ಒಂದಿನ ಮಲ್ತು ತೋಜಾವೆ ನಿಕ್ಕಲೆಗೆ ಎಂಜ ಮಲ್ಪೊಂದು ಪಂಡು ತೊಲೆ ಒಂದು ಇಂಚನಿ ಉದ್ದಪ್ಪಡು ತಲೆ ಎಡ್ಡೆ ಹಾಪುಂಡು ತೊಲೆ ಯಾನೆಂತೆ ಒಂದೇನು ಉದ್ದ ಮಲ್ತದ್ದು ಇಂಚ ಒಂಜಿ ಕೂಡ ಒಂಚೂರು ತುಂಡು ಮಲ್ಪೋಲಿ ಅಂಚನೆ ತೊಲೆ ಇಂಚ ತುಂಡು ಮಲ್ತದ್ದು ಇತ್ತು ಮಾಸ ಒಂಜಿ 2 ಜನಕ್ಕೆ ಯಾವು ಹೆಚ್ಚ ಬಡಣ್ಣ ಹೆಚ್ಚ ಪಾಡ್ಲಿ ಇತ್ತೆ ಯಾನು ಒಂದೇಟು ತುಲೆ ಒಂದು ಮುಂಚಿ ಉಂಡತ ನಮ್ಮ ಉರುಂಟುದ ಮುಂಚಿ ಅವೇನು ಒಂಜಿ ಮೂಜಿ ಗುದ್ದುದೆ ಪಂಡ ಈತ ಮಾಸಗು ಈತ ಅತಿ ಯಾವು ಬೊಕ್ಕ ಒಂದು ಐಕೊಂಚೂರು ಜೀರಿಗೆ ಪಾಡ್ದೆ ಒಂಜಿ ಅರ್ಧ ಚಮಚ ಬೊಕ್ಕ ಒಂಜಿ ಆಜಿ ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ಮುಂಚಿದ ಪುಡಿ ಪೂರ ಪಾಡ್ದೆ ಐಕತ್ತೆ ಒಂಜಿ ಚೂರು ಅದೇ ಮಂಜೋಲ್ ಪಾಡೋಲಿ ಒಂಜಿ ಅರ್ಧ ಚಮಚ ಮಂಜೋಲು ಬೊಕ್ಕ ಒಂಜಿ ಅರ್ಧ ಚಮಚ ಉಪ್ಪು ಬೋಡಂಡ ಬೊಕ್ಕ ಪಾಡೋಲಿ ಅವೇ ಅರ್ಧ ಚಮಚ ಯಾವು ಯಾನು ಒಂದು ಮುಂಚೆ ಒಂದು ತುಲೆ ಒಂಚೂರು ಐಕ್ ಕಲರ್ ಒಂದು ಬರ್ಪುಂಡು ಬಣ್ಣ ಬರ್ಪುಂಡು ಐಕ್ ಉಂದೆತ ದೇಗಿ ಮಿರ್ಚಿ ಉಂಡತ ಅವು ತೆತ್ತೊಂದೆ ನಮ್ಮ ಮುಂಚಿದ ಪುಡಿಲ ಎಡ್ಡೆ ಹಾಪುಂಡು ಮುಂಚದ ಹಚ್ಚಿ ಅವೇನು ಪಾಡ್ದೆ ಹಿಡ್ದು ಬೊಕ್ಕ ಒಂದು ಇತ್ತ ನೆತ್ತವಲ್ಲ ಉಂದೇನು ಒಂದು ಪಾಡುವೆ ಒಂದೆತ್ತ ಒಟ್ಟುಗು ಬೊಕ್ಕ ಒಂಜಿ ಚೂರು ಐಕ್ ಎಣ್ಣೆ ಪಾಡ್ಗ ಚೂರು ಪಂಡ ಒಂಜಿ ಅರ್ಧ ಚಮಚ ಯಾವು ಅಂತ ಒಂದೇನಿತ್ತೆ ಒಂದೇನು ಮೂರೇ ಎತ್ತದ ದೀಕ ಒಡೆರೆಟ್ಟು ಮೂರೇ ಎತ್ತದ ಕಲೆಗೆ ಉಪ್ಪು ಖಾರ ಒಂದು ಪೂರ ಮಸ್ತ್ ಆವಡುಂಡ ಐಕ್ ಪಾಡ್ಲೆ ಅಂಚದ ಅಲೆ ಹೆಚ್ಚಿ ಯಾನು ಎಣ್ಣ ಲೆಕ್ಕಡು ಪಾಡಿನಿ ತೊಲೆ ಒಂದೇನು ಪೊರ್ಲು ಮಳ್ತದ್ದು ಮುರಿಯತ್ತದು ಒಂತ ಪೊರ್ತು ದೀಕಾವೇನು ಒಂದು ದೀಕ ಒಂದು ಶಾರ್ಮಾಗ್ ఒక ಅಥವಾ ಇಜಿಡ ಗೀರೋಸ್ ಪನ್ಪೇರು ಮುಲ್ಪ ಒಂದು ಮುಕಲ್ನ ಗ್ರೀಕಿನ ಕಲ್ನ ಒಂದೇಟು ಉಂದತ್ತು ಪಂಜಿದ ಅವನು ಒಂದು ಮಲ್ತಿದ್ದು ಸಿಳು ಮಲ್ತಿದ್ದು ಇಂಚೆ ಉದ್ದ ಅವು ಒಂದು ತಿಕ್ಕುಂಡತ್ತೆ ನಿಕಲಿಗೆ ಗೊತ್ತುಂಡತ್ತೆ ಶರ್ಮ ಇಂಚೆ ಅವು ಭಾರೀ ಶೋಕ ಹಾಪುಂಡು ಒಂದು ಯಾನು ಎಣ್ಣೆ ಇಲ್ಲಾಡು ಒಂಜಿ ತುಕ ಮಲ್ತದ್ದು ಎಂಕ್ಲು ಎಪ್ಪಲ ಮಲ್ಪ ಐಕ್ ಹತ್ರ ನಿಕಲಿಗೆಲ್ಲ ತೋಜಾಯಿನಿ ನಾನು ಹಂದು
ಇತ್ತೆ ಅದಕ್ಕೊಂಜಿ ಒಂದು ಸಾಸ್ ಮಲ್ಪುಡತ ಐಕ್ಯಾನು ಒಂಜರೆ ಕಪ್ ಒಂದು ಕೊಜಪುಗೆ ತೊಂದೆ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಬೊಕ್ಕ ಕಾಲು ಒಂದು ತೆಕ್ಕರೆ ಆಯ್ತು ಚೂಲಿಗೆ ಎತ್ತದು ಬೊಕ್ಕ ಒಂಜಿ ಬೋಡು ತಿನ್ನಾತು ಲಿಂಬೆ ಪುಳಿ ಪಾಡೋಳಿ ಒಂತೆ ಹೆಚ್ಚ ಪಾಡೋಡು ಬಂದಿಜ್ಜಿ ಒಂಜಿ ಒಂಜಿ ಅರ್ಧ ಚಮಚ ಆಯ್ತು ಒಂದು ಅಂಚ ಅವೇನಿತ್ತೆ ಪಾಡು ತೋಜಾಗ ಬೊಕ್ಕ ಅವೇನು ತೋಜಾವೇರಿ ನಿಕಲೆಗೆ ಯಾನೆ ಎಂಚ ಮಲ್ಪುನು ಪಂಡದು ಹಿಡ್ದೊಕ್ಕೆ ಯಾನು ಆಯ್ತು ಒಟ್ಟಿಗೂ ಪನ್ಪೆರತ್ತ ಬಟಾಟೆದ ತುಂಡು ತುಂಡು ಮಲ್ತದ್ದು ಅವೇನು ಕೈಪುಗ ಪಂಡ ಒಂದು ಪನ್ಪೆರದ ನಿಕಲ್ ಪೂರ ಫ್ರೆಂಚ್ ಫ್ರೈಸ್ ಅಂಚೆನೆ ಯಾನ್ ತೋಜವೆ ಎಲ್ಲಡೆಂಚ ಮಲ್ಪುಡು ಪಂಡದು ಯಾನೆ ತುಲೆ ಒಂದಿಕ್ಕೆ ಸಾಸ್ಗೆ ತೆಕ್ಕರೇನು ಒಂದು ಮಲ್ಪ ಎಲ್ಲೆಲ್ಲ ಅಂಚೆನ ಬೇಗ ಬೇಗ ಆಡೋನು ಬೇಗ ಬೇಗ ಅಲ್ಲ ಆಯ್ತಾ ನೀರು ಉಂಡಾತ ನೀರು ಆಯ್ತು ಪೂರ ಬಲ್ಲಿ ಅದನ್ನೊಂಚೂರು ಸುರೋಟು ಮಲ್ಪುನಾತ ಐಕತ್ರ ತೋಜಾಗ ಆಪಂದು ನಿಕಲೆಗೆ ಗೊತ್ತುಂಡು ಎಂಚ ಮಲ್ಪುಣ್ ಪಣ್ಣದು ನಿಕಲೆಗೆ ಬೋರ ಆಪುನದು ಅದನ ಯಾನೇನು ಪೂರ ಮಲ್ತು ತೋಜಾಡ ತಪ್ಪಡು ತಕ್ಕಗ ಒಂದಿಟ್ಟು ನೈಟ್ ನೀರು ಉಂಡು ತುಲೆ ಒಂದೇನು ಆಯ್ಕೆ ನೀರು ದೆಪ್ಪಗಾಯ್ತಾ చెప్పునాగా నేను పాడుగాలి నీరు ఉప్పాడలు పని ఒక్క ಒಂಜಿ ಬೆಳ್ಳುಳ್ಳಿ ಆಯಿತಾ ಒಡೆ ಬಲ್ತೀನಿ ಎಲ್ಲಿ ಆತ ಅಂಚದು ಬಲ್ಪು ಕಪ್ಪೆ ಕಪ್ಪೆ ಕಪ್ಪೆಲಾಗಿನ ಲೆಕ್ಕ ಎಲ್ಲೇ ಕಪ್ಪೆ ಈ ಮರಿಯಲ್ಲೋಡು ಪೂರ ಬರ್ಪುನಾತ ಇತ್ತೆ ಓಲ್ಡು ಕಪ್ಪೆಲು ಪೂರ ಪೂರ ಪತ್ತದ್ದು ಪೂರ ಪತ್ತೊಂಪೋಯರು ಎಂಕಲೆಗು ಐತ ಬದಲು ಎಂಜಿನ ಗುರಿಯರು ಕೊರೋನಾ ಏರ್ಪನ್ಲೆಗೆ ಸೊ ನೀನು ಹೊರಲು ಮತ್ತು ಕಲಡಾಡು ಐಕೊಂಚೂರು ಚೂರು ಬಿತ್ತು ಬುಡವಲ್ಲಿ ಸೊ ಒಂದೊಂದು ಈ ಕಡೆಗೆ ಉಪ್ಪು ಬಾಡೋಡು ಈಗ ಉಪ್ಪು ಒಂಚೂರು ಬೊಕ್ಕ ಬಾಡು ಆಯ್ತಾ ಒಂದು ಜಿಡ ಇಂಥ ರುಚಿ
ಬೊಕ್ಕ ಅವಂತ ಉಪ್ಪಾಡು ಅವು ಬೇಗ ಹಾಪುಡು. ಇತ್ತು ಯಾನು ತೊಲೆ ಒಂದೇಟು ಒಂದು ಬಟಾಟೆ ಒಂದು ತುಂಡು ಮಲ್ತದ್ದು ಒಂದೇಟು ಒಂಚೂರು ಈತ ನೀರು ದೀತೆ ಅವು ಕೊದ್ದಿಯಾಡು ನೀರು ಉನೇನು ಇಂಚ ಉದ್ದ ಕಟ್ಟು ಮಲ್ಪಗ ಒಂಜಿ ಬಟಾಟೆ ನಾನು ಅರ್ಧ ತುಂಡು ಮಲ್ತೆ ಐತಾನೆ ಉಂಡು ಅಂಡ ನಾನು ಒಂದೇಟು ನಿಕ್ಲೆಗ್ ಎರಡು ಉಪ್ಪು ಜೊತೆ ಅಕಲೆಗ್ ಇಂಚ ತುಂಡು ಮಲ್ಪುನ ಬಂದು ತುಲೆ ಇಂಚ ಹಾಕೊಂಡು ಇಂಚ ತುಂಡು ಮಲ್ಪಕ ತುಲೆ ಒಂದು ಇಂಚ ತುಂಡು ಮಲ್ತೆಯನು ಅವೇನು ಏನು ಬಟಾಟೆ ದಿಕ್ಕದೆ ದುಂಬೆ ನೀನು ಒಂತೆ ಹೆಚ್ಚ ಒಂದು ಮಲ್ಪರೆ ಬೇಯ್ಪಾರೆ ಬರಲಿ ಒಂಜಿ ಚೂರು ಪಂಡ ಪನಿ ಬೇಯ್ಪವಡು ಚೂರು ಎಂಚ ಅಂದರೆ ಬೆಚ್ಚ ಮಲ್ಪೋಡು ಐಕತ್ರ ಯಾನು ಮಾತಿಕ ಕಾಪು ಇತ್ತೆ ಯಾನು ಅಂತೆ ಒಂಜಿ ಒಂದು ಎಡ್ಡೆ ಮುಂಚಿ ಪೊಡಿ ಮಲ್ತದ್ದು ನಿಕ್ಕ ಪಾಡುವೆ ಕಾರುಗು ಜೂರು ಎಡ್ಡೆ ಹಾಕೊಂಡು ಉಪ್ಪು ಬುಕ್ಕ ಪಾಡ್ಗ ತೆದೊಲೆ ಬಟಾಟೆನಿ ಅನಿದೆ ಯಾವವು ಪೆಯ್ಯರೆ ಬಲ್ಲಿ ಮಸ್ತ್ ಒಂದು ಒಂದೇಟು ಅರಿಪೆಯಾನು ಒಂದೇಟು ಮತ್ತೆ ಕೋರಿಯಾಂಡ್ ಯಾವ ನಾನು ಒಂಜಿ ನೀರುಳ್ಳಿ ಕೊಚ್ಚಿದೀತೆ ಬೊಕ್ಕ ಒಂದು ಕೈಪುನಾಗ ಅವನು ಪಾಡರೆ ತುಳಿ ಒಂದು ಹೆಚ್ಚು ಹೆಜ್ಜಿ ನಾನು ಒಂದು ಪ್ಯಾನ್ ದೆತ್ತೊನ್ವೆ ಇತ್ತೆ ಒಂದು ಬಟಾಟೆ ಒಂತೆ ಹದೊಟ್ಟು ಬೇಯ್ಪಾದಿನೇನು ಇಂಚ ಒಂದು ಮಲ್ಪೊಡು ಆಯ್ತಾ ಇನ್ನು ಪೂರ ದೆಪ್ಪೊಡು ನೀರು ಪಸೆ ತುಲೆಯತ್ತು ನೀರು ಉಂಡು ನೆಟ್ಟು ಅದನ್ನು ಪೂರ ದೆಪ್ಪು ಸಂಚಿನ ಉಪ್ಪಡು ನಾನು ಒಂದೇ ಕುಂತೆ ಎಣ್ಣೆ ಪಾಡುವೆ ಒಂಜಿ ಎಣ್ಣೆ ಆದಾತು ರೆಡ್ ఒక ಬೋಡನ್ನ ಪಾಡೋಲಿ ಹೆಚ್ಚ ಎಣ್ಣೆ ಮುಚ್ಚಿ ಒಂದು ಕಾಯಿನಾಗ ಒಂದಿಟ್ಟಿದ್ದೇನು ಒಂಚೂರು ಹೆಚ್ಚ ಹೊಡ್ಚು ಒಂಚೂರು ಉಪ್ಪು ಪಾಡುವೆ
ಒಂದಕ್ಕೆ ಬಟಾಟೆಗೆ ಎಣ್ಣೆ ಪಾಡ್ನು ಏನು ಬೇಕಾ ಕೈಪರೆ ಉಂಡು ಪಂಡ ಒಂದು ಬೆಚ್ಚ ಮಾತುಂಡ ಮಸ್ತ್ ಲಾಯ್ಕ್ ಹಾಕೊಂಡು ತೊಲೆ ಒಂದು ಯಾನು ಕೋರಿದ ಒಂದು ಮಲ್ತಿ ಬೊಕ್ಕ ಯಾನು ನೇನು ಎಣ್ಣೆ ಒಂಚೂರು ಹದೋಟು ಯಾನಿತ್ತೆ ಎಣ್ಣೆ ಅಡೆಗೆ ಒಂದು ಮಲ್ತಿ ಬಿಡ್ಪೆ ಎಲ್ಲಿ ಅಡು ಸೊ ಇತ್ತೆ ಒಂದು ಬೇಯ್ತಂಡು ಸಾರಿ ಎಣ್ಣೆ ಕಾಯಿಂಡು ತಡೆಗೆ ಒಂಚೂರು ಪಂಡ ಅಡಿಮೇಲೆ ಮಲ್ತದ್ದು ಒಂಚೂರು ಅಂಚೆನೆ ಕೈ ಕೊಡು ಒಂತ ಎಣ್ಣೆ ಆತ ನಾನು ಹೆಚ್ಚು ಮಲ್ದಿದ್ದಿ ಪಂಡ ಒಂಜಿ ಕೋರಿಡು ಆಯ್ತಾ ರೆಸ್ಟ್ ಇಸ್ತಿರ್ತಂದೆ ಬೊಕ್ಕ ತುಂಡು ತಿಕ್ಕೊಂಡು ಇಂಚಿನಾನೆ ಬೊಡ್ತುಂಡ ಮಸ್ತ್ ಮಲ್ಪನ ಕಡೆಗೆ ಮಸ್ತ್ ನೋಡಿ ಪಂಡ ಮಾಸನೆ ಅಂಡ ಲಾಯ್ಕ್ ಹಾಕು ನಾನು ನೆಕ್ ಒಂಚೂರು ನಮ್ಮ ಕೋರಿದ ಪುಡಿ ಪಾಡುವೆ ಒಂದು ಚಮಚ ಮತ್ತು ಖಾರ ಒಂಚೂರು ಹೀಟ್ ಅಂತ ಕಡಿಮೆ ಮಾಡ್ಕೊಳ್ಳಿ ಕೈತೆ ಯಾನು ಒಂದಕ್ಕೆ ಬಟಾಟದ ಕೈಪುನೆಕ್ ಏನು ಹೀಟರ್ ಆನ್ ಮಾಡಿದೆ ಇರ್ಬೇಕು ಚಪ್ಪಡು ಮಲ್ಪೆಯನ್ನು ನುದಾಲ ಹೆಚ್ಚ ಪೊತ್ತು ಬೋರ್ಡ್ ಹಾಕೊಂಡು ಪಂಡಿಜ್ಜಿ నేను ಕೂರ್ಗ ಒಂದಿಟ್ಟೆ ತುಲೆ ನಾನಾಗೈತು ಚೂರು ಹತ್ತ ಸ್ವಲ್ಪ ಎಣ್ಣೆ ಉಪ್ಪುನಾಗ ಒಂದು ಕೊಚ್ಚಿದೀತಿನ ಈರುಳ್ಳಿ ಪಾಡಬೇಕು ನಾನು ಲಾಯ್ಕ್ ಹಾಕೊಂಡು ನಾನು ಶುರು ತಾನೆ ಜರ್ಮನಿಗೆ ಬೈದೆ ಆಯ್ತಾ 1985 ಇಸ್ವಿದು ಅಲ್ಲಿದೆ ಅವೇ 1985 ಬಂತಿರತ್ತ 1985 ಇಸ್ವಿದು ಬೈದಿನಿ ನಾನು ಶುರು ಮೇಲಿನ दोस्ती
ನಡಿ ಬರ್ತದೆ ಆಯ್ಕ ಒಂದು ನಾನು ಅದನ್ನೆಟ್ಟ ಪೋರ್ಕು ತಿಂತಿದ್ದೆ ಅಂದು ಪಂಜಿದ ಮಾಸ ಆನಿ ಆಯ್ತು ಉನ್ನತ ಗೀರೋಸ್ ಕಲ್ತದ್ದು ಕೊಡಿ ಅವು ಹಿಂಗೆ ರುಚಿ ಹೆಂಗೆ ಗೊತ್ತಿರ್ತಿದ್ವಿ ಅವು ಪಂಜಿದ ಮಾಸ ಅಂದು ಅಂದು ಐದು ಒಕ್ಕ ಎಂಗೆಲ್ಲ ಇಲ್ಲದಲ್ಪನೆ ಅವು ಮಸ್ತ್ ಅಕ್ಕಳು ಎತ್ತು ಶೋಕು ಕಾಂಡ ಅವೇನು ಮಲ್ಪುನ ನಮ್ಮನೆ ಮಿನಿತೋಡು ಮಸ್ತ್ ಲಾಯ್ಕು ಅಂದು ಹೆಂಗೆ ಐದು ಬೋಕ ಮಸ್ತ್ ಅವು ಮಸ್ತ್ ಖುಷಿ ಅಂಚ ಐದಕ್ಕ ಅವು ನನ್ನ ಮಗಳು ಪೆದ್ದರೆ ಪೋನಾಗ ಡಾಕ್ಟ್ರು ಬಂತೇಳಿ ಸೀದಾ ಆಸ್ಪತ್ರೆ ಇಡ್ಬೋದ ಅಂದು ಯಾನು ಹೋದು ಗೀರೋಸ್ ತಿಂದದು ಬೊಕ ಹೋಗ್ತೀನಿ ಆಸ್ಪತ್ರೆ ಅಂಚ ಅದು ಲಾಯ್ಕೆ ಮಸ್ತ್ ಖುಷಿ ಯಾನೊಂದು ಅಡೆಗೆ ಉಪ್ಪಡೆ ಯಾನೊಂದು ಮಲ್ಪ ಇತ್ತ ತೊಲೆ ಒಂದಕ್ಕೆ ಕಾಯಿನ ತೂಪೆಯನ್ನು ಒಂದು ಎಣ್ಣೆ ತೋಜಿಲ್ಲತ್ತ ನಾನು ಸ್ವಲ್ಪ ಇನ್ನೇನು ಉಪ್ಪು ಉಪ್ಪು ತೋಜಿಲ್ಲ ತೊಲೆ ಒಂದೇ ಕಿಟ್ಟೆ ನಾನು ಒಂದು ಇಂಚ ತುಂಡು ಮಲ್ತು ಪಾಡುವೆ ಬೆಚ್ಚಾತು ನಂದು ಕಾಯರೆ ಸಾಕು ಸರಿನಾ ಜಾಗ್ರತೆ ಎಣ್ಣೆ ಪದ ಕಾಯಿ ಪನ್ಯಾತ ಜಾಗ್ರತೆ ಆಗ್ತಿಲ್ಲ ಒಂದು ಬಲ್ಪು ನೋಡಿ ಇದು ಎರೆ ಗ್ಲಾಸ್ ಹ್ಯಾಂಡ್ ಆಯ್ತಾ ತೊಲೆ ಒಂದಿತ್ತೆ ನೋಡ ಇಂಚ ಆವಡವು ಆತಲ್ಲ ಎಂತೂ ತೆಕ್ಕದೆ ತಾಪುನಿತ್ತೆ ಒಂದೇನು ಒಂಚೂರು ತುಲೆ ಒಂದು ನೀರುಳ್ಳಿ ಈತು ಇಂಚ ಬೇಯು ಪಂಡ ಕರೆಂಟಡೆ ಬಲ್ಲಿ ಪಂಡ ಹೆಚ್ಚ ಒಂದು ಮಲ್ಪರೆ ಬಲ್ಲಿ ಅವು ಮಸ್ತ್ ಒಂದು ಹಾಕೊಂಡು ಮತ್ತು ಒಂದು ಬತ್ತಂಡು ಒಂದು ಯಾವ ನಾನು ತೆಪ್ಪಗ ಹೆಚ್ಚು ಕರೆಂಟ್ ಉಂಡಲ್ಲ ಎಡ್ಡೆ ಹಾಪುಚಿ ಅಲ್ಲ ಇಲ್ಲಾಡು ಫ್ರೆಂಚ್ ಫ್ರೈಸ್ ಮಲ್ತು ತೂಲೆ ಆಯ್ಕಪ್ಪ ಪೂರ ಈ ಜೋಕುಲು ಪೂರ ಜವಣ್ಣೆರೆ ನಿಕ್ಲು ಪಟ ಮಸ್ತ್ ಪುರ್ತ ಪೂಜಿ ತುಲೆ ನಿಕ್ಲು ಪೂರ ಈ ಫಾಸ್ಟ್ ಫುಡ್ಡು ಅವು ಒಂದು ಪಣ್ಣೊಂದು ಐಕ್ ದಾಯಕ ಪಕ್ಕಡೆ ಪಂಡ ಎಪ್ಪಲವರ ಪೋಲೆ ಅಂಚತ್ತು ಇಲ್ಲ ಇಡ್ಲ ಮಲ್ತು ತಿನ್ನಲೆ ದೊಡ್ಡ तू माता उन मलता है ना तोले ना पोम्मेस जर्मन पोम्मेस पन बेरे ಒಂಚೂರು ಉಪ್ಪು ಪಾಡುವೆ ಏನಕ್ಕೆ
ಆಂಡ್ ಎನ್ನ ಶರ್ಮಾ ಗೀರೋಸ್ ಪೊಮೇಸ್ ಫ್ರೆಂಚ್ ಫ್ರೈಸ್ ಚಿಕನ್ ಗೀರೋಸ್ ಪುರಾಂಡ್ ಐತ ಒಟ್ಟಿಗೂ ತುಲೆ ಒಂದು ಸಾಸ್ ಯಾನು ತುಳುಟು ಪಂಡೆ ಒಂದು ಕೋರಿ ಕೈದಿನ ಬಟಾಟೆ ಕೈದಿನ ಐತ ಒಟ್ಟಿಗೂ ಒಂದತ್ತ ಕೊಜ್ಜಪ್ಪುದ ಒಂದು ಚಟ್ನಿ ಅಂದು ಮಾಸ್ಕ್ ಪಾಡ್ಲೆ ಮಾತೆಲ್ಲ ಸಾಮಾಜಿಕ ಅಂತರ ಕಾಪಾಡ್ಲೆ ನನೊಂಜಿ ವಿಡಿಯೋ ತಿಕ್ಕಗ ನಿಕಲ್ನ ಭಾನುಮತಿ ಮೋಕೆದ